ಹಾಯ್ ಹಲೋ ನಮಸ್ಕಾರ ಮಾಡ್ತಿರಲ್ಲ ಮಂತಿರ್ಲಿ ಇಂಚೋಳರಿಗೆ ಮತ್ತು ಹುಷಾರ್ಲಾರಂದಿಗೆ ಮಂತಂದು ಯಾನೇನಿತ್ತ ವೀಡಿಯೋನ ಸ್ಟಾರ್ಟ್ ಮಂತಂದುಲೆ ಈ ವಿಡಿಯೋ ನಿಗಲು ಫಸ್ಟ್ ಟೈಮ್ ತೂಪನಗಳು ನಾನು ದಯವಿಟ್ಟು ನಿಗಲಿ ಸಬ್ಸ್ಕ್ರೈಬ್ ಮಂತಂದು ತೂಲಿ ನಿಗಲಿ ಸಬ್ಸ್ಕ್ರೈಬ್ ಮಂತೊಂಡ ಎಂಕ್ಲಿಗೆ ನಿಗಲಿ ಸಪೋರ್ಟ್ ಮಂತಲೆಕ್ಕ ನಾನು ಪ್ಲೀಸ್ ಮಾಡ್ತಿಲ್ಲ ಸಬ್ಸ್ಕ್ರೈಬ್ ಮಂತಂದು ತೂಲಿ ಬಲೆ ಈ ವಿಡಿಯೋ ಡೇನಿ ಹನ ತಾರಾಯಿ ఉండైతే ಐಟಿ ಅನ್ನು ಲಡ್ಡು ಮಂತಂದುಲೆ నేను ఎంచి మనుపునేంత తూకవి ఇట్లా మాంతయ్యను తోసిపోయి టీ తారాయి ఉండతే నేను ఈ నిన్ను ఇప్పుడు తెత్తన్నాడు బజ్జీ నిన్న కూడా ఐదేನು ಮಾತ್ರಮ್ಮ తెత్తೊಂದು నేను ಚಿಪ್ಪೇನು ಮತ್ತೆ తెత్తన్నాడు ತೋರಿಸ್ಬೋಬೇವಿ ഞാನೇನು ದಾಯ್ತ ಮತ್ತೆ ಗೊತ್ತಿ ಈ ಥರ ಕವರ್ಡು ಇನ್ನು ಪಾಡೊಂದು ಇದನ್ನೊಂದು ರೊಟ್ಟದ ಪಪ್ಪು ಉಂಡತೆ ಎಕ್ಕೆ ನಿಂಚು ಮಾಡ್ತೀನಿ ಈಸಿ ಆಗುತ್ತೆ ತಾರಾಯಿನ ಪೂರ ಏನು ನೀಟಾಗಿ ಈ ಥರ నేను మిత్తిగైన చోలి ఇప్పుండతే అయిన పూరి ఎంతెత్తోదు నేను రెడీ మంతోను ఎంతులే ತಾರಾಯಿನಿ ಈ ಥರ ಒಂದು ಕವರ್ದೊಳಗೆ ಪಾಡ್ತು నేను ఇప్పుడు వస్తుందులే ಈ ಥರ ಮನ್ಪುನೇಡ್ದದು ಈಸಿ ಅಪ್ಪುಂಡು ನಮಗೆ ಮನ್ಪಿರಲ್ಲ ಅದಕ್ಕೆ ದೆಪ್ಪಿಯಲ್ಲೂ ಈಸಿ ಅದು ದೆತ್ತೋನೋಲಿ ಅದಕ್ಕೆ ರಟ್ಟದ ಪೂಜೆ ನಮ್ಮ ಇಂಚೆ ಹಾಕನಾಗ ರಟ್ಟದ ಪೂಜೆ ಹಿಡ್ದದು ಈಸಿ ಅಪ್ಪುಂಡು ಪೂರ ಆ ಕವರ್ದೊಳಗೆ ಇಪ್ಪುಂಡು ಒಂದೊಂದು ಟಿಪ್ಸ್ ಒಂದೇನೆ ಜ್ಞಾನಮಂತನೆ ಪೂರ ಎಂತೆತ್ತೋದೆತ್ತುಲೆ ದೆತ್ತದ ಐನು ಹಿಡ್ದಕ್ಕೆ ನೆನೆ ಮಿತ್ತದು ಚೋಲಿ ಉಂಡತೆ ಐನ್ಲ ನಮ್ಮ ದೆತ್ತೋ ನೋಡು ಈ ತಾರದ ಮಿತ್ತು ಒಂಜಿ ಚೋಲಿ ಲೇಯರ್ ಇಪ್ಪುಂಡತೆ ಐನು ತೇನೆ నేను కత్తిడు పూర ಇಲ್ಲ ದೆತ್ತೋನ್ಬೆ ಈ ಕವರ್ದು ಉಳಾಯಿ ನಮ್ಮ ಪಾಡತೆ నేను ದೆಪ್ಪುನೆಡ್ದ ಪುಡತ್ತದ ನಮ್ಮ ತಾರಾಯಿನ ಪೂರ ಸಪ್ರೇಟ್ ಮಂತೋನು ಜಿಂಜೆ ಈಸಿ ಕೆಲಸ ನಮ್ಮ ತಾರಾಯಿನ ಇಂಚೆ ನರಿಪುನಾಗಲ್ಲ ಆತೆ ಅವು ಓಡೆಲ ಅಂಚಿ ಇಂಚಿ ಪೋಪುಜಿ ಆ ಕವರ್ದೊಳಗೆ ಇಪ್ಪುಡು ನಮ್ಮ ನೆಟ್ಟಿನ ತಾರಾಯಿ ಪೂರ ಐನೊಳಗೆ ಇಪ್ಪುಡು ಎಂಕೊಂದು ಲಡ್ಡು ಮನ್ಪಿರ್ಬೋಡತ್ತೆ ಹಿಡ್ದದು ಏನು ಈ ಥರ ಮಂತೊನ್ನೆ ಈಚಿಂದನೇ ಏನ ಬೇತದ ಈ ಥರ ಮನ್ಪುನೆ ನಮ್ಮ ಪೆರೆಯೋನ್ ಬತ್ತೆ ತಾರಾಯಿನ ಆ ಥರ ಪೆರೆಯೊಂದೇ ಮನ್ಪುನೆ ಇಂಕ ಈ ಥರ ಲಡ್ಡು ಮನ್ಪೆರೆಂದು ನೆನೆ ಸಿಪ್ಪೆನ ಪೂರ ದೆಪ್ಪೋಡತ್ತೆ ಹಿಡ್ದದು ಏನು ಈ ಥರ ನೆಟ್ಟದು ನೆನ ಮಂತೊಂದುಳ್ಳೈನೆ ತುಲೆ ನೀಟದು ಈ ಥರ ನಮ್ಮ ದೆತ್ತೋ ನೋಡು ಪೂರ್ತಿ ಅದು ಕಪ್ಪು ಕಪ್ಪದ ಮಂತ ಇಪ್ಪೆರ ಅಂದು ಹಿಡ್ದದು ಏನೋ ಮಾತ ರೆಡಿ ಮಂತೊಂದು ಉಳ್ಳೆ ತುಲೆ ಈ ವಿಡಿಯೋ ಮನ್ಪುನ ಒಂಜಿ ಅರ್ಧ ಗಂಟೆದ ಬೇಲೆ ಇಂದು ಒಂದಿತ್ತೆ ಒಂಜೊಂಜೆ ಮಂತೊಂದು ಏನು ರೆಡಿ ಮಾಡಿ ನೀಟದು ತೋರಿಸ್ಬೋಗತ್ತೆ ಹಿಡ್ದದು ಪೊರ್ತಾಪುನಿ ಇಂಕ ಮನ್ಪುನಾಗನೆ ಏನಿತ್ತೆ ಇನ್ನು ಸಿಪ್ಪೆನ ಪೂರ ದೆತ್ತೊಂದೆ ತಾರಾಯ್ದ ಮಿತ್ತದ ವೈಟ್ ಕಲರ್ ಆದ ಪಕ್ಕ ನಮಗೆ ಲಡ್ಡು ಮಂತಂಡಲ್ಲ ತಿಕ್ಕೊಂಡತ್ತೆ ಹಿಡ್ದದು ಏನು ಈ ಥರ ಮಂತೊಂದುಳ್ಳೇನೆ ಕಲರ್ ಸೋಕು ಬರಡುಂದು ಇಲ್ಲೇನು ಮಾತೆಲ್ಲ ಕಟ್ ಮಂತದ್ದು ಇಡೊಂದೆ ತಾರಾಯಿನ ಇದು ರೆಸಿಪಿಲೇ ನಿಗಲಿಗೆ ನೆಟ್ಟೆ ಇಂಕ ತೋರಿಸ್ಬಾರ ಆಪಜಿ ಅಣ್ಣ ಮಧ್ಯೆ ಮಧ್ಯೆ ಒಂಜಿ ಪನೆ ಪನೆ ಇತ್ತು ತೋರಿಸ್ಬೋಬೆ ನಾನು ಹಿಡ್ದು ಬುಕ್ಕ ಈ ರೆಸಿಪಿ ಎಂಚೆ ಮನ್ಪುನೆ ಅಂತ ಲಡ್ಡುದ ರೆಸಿಪಿನೇ ಪಾಡ್ಬೇಕು ಪೂರ್ತಿ ಅದು ಕ್ಲೀನ್ ಅದು ಮತ್ತೇನೋ ಸಕ್ಕರೆಲ್ಲೇ ತೆತ್ತೊಂದೊಳ್ಳೆ ಅಳತೆಗೆ ಬೋರ್ಡ್ ನಮ್ಗೆ ಸಕ್ಕರೆ ಹಾತದೆ ತೊಂದೊಳ್ಳೆ ಚೀಪಿಗೆ ಬೋರ್ಡ್ ಹಾಕ್ತು ಮತ್ತೆ ಎಂದಿತ್ತೊಂದು ರೆಡಿ ಮಂತದ್ದು ಇಡೊಂದು ಏನೋ ವೀಡಿಯೋಲ ಅಂಚಿ ರೆಸಿಪಿ ಚಾನಲ್ಗಳ ಇಂಕ ಆವಡತ್ತೆ ವೀಡಿಯೋ ಹಿಡ್ದದ ಐನ್ಲ ಶೂಟ್ ಮಂತೊಂದುಲೆ ವ್ಲಾಗ್ಲ ಮಂತೊಂದುಲೆ ರೆಡ್ಲ ಒಟ್ಟೊಟ್ಟಿಗೆ ಮಂತೊಂದುಲೆ ತುಯರ್ನ ಎತ್ತು ಸೋಕೊಂಡು ಗೊತ್ತೆ ವೈಟ್ ಕಲರ್ ಅತ್ತೆ ಏನೇನು ಫುಲ್ಲು ಮಿಕ್ಸ್ ಮಂತೊಂದುಲೆ ಎಟ್ಟು ನೀರು ಇಪ್ಪುಡತ್ತೆ ಅವು ಪೂರ ಪೊರ್ಲುಡೆ ಡ್ರೈ ಆಗೋದು ಆ ಸ್ನೇಟಕ್ಕೆ ನಮ್ಮ ನೆನೆ ಮಂತೋ ನೋಡು ಮಿಕ್ಸಿಗೆ ಒಂಚೂರು ಇತ್ತಂದ್ರೆ ಐನ್ಲ ಪೂರೆಯನ್ನು ಪಾಡೊಂದುಳ್ಳೆನಕ್ಕೆ ಏನು ಮುಚ್ಚಳಡ್ಲ ಒಂಚೂರು ತಾರೆ ನಮಗೆ ಗ್ರೈಂಡ್ ಮನ್ಪನಾಗ ಹೊರಿತಿತ್ತಂದ್ರೆ ಐನ್ಲ ಪಾಡೊಂದುಳ್ಳೆ ಮಾತೆ ಇಲ್ಲೇನು ನಮ್ಮ ಮನ್ಪು ಹಿಡ್ದದು ಈ ಒಂಜಿ ಲಡ್ಡು ಏತು ಟೇಸ್ಟಿ ಆದಿಪ್ಪುಂಡು ಗೊತ್ತೇ ಜಿಂಜ ಟೇಸ್ಟಿ ಆದಿಪ್ಪುಂಡು ಫ್ರೈ ಮನ್ಪುಲೆ ಪಾಡೊಂದು ಮನ್ಪೆ ಇದು ಇಲ್ಲಕ್ಕನೆ ಎನ್ನ ಚಾನಲ್ನಿಗೆ ಸಬ್ಸ್ಕ್ರೈಬ್ ಮಂತೊಂತುಲೆ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಂತೊಂತು ಒಂದು ಮಾಡ ದಯವಿಟ್ಟು ಸಬ್ಸ್ಕ್ರೈಬ್ ಮಂತೊಂತುಲೇವೆ ಅದು ಪೂರ ಹಾಂಡು ಡ್ರೈ ಏನಿಡ್ಕೊಂಡು ಪೂರ ಚೌಳಿ ಆವಡ್ತದೆ ಉಂಡೆ ಕೊಡುತ್ತೆ ನಮ್ಮ ಲಡ್ಡು ಮಂತೊಂಡಕ್ಕೆ ಹೇಳ್ತಾರೆ ಅದು ಪೂರ ಚೌಳಿ ಆವಡ್ದು ಇದು 4 ಬಾದಾಮಿ ಇದೈತಂದು ಎಲ್ಲ ತಿಳುಪದು ಕಟ್ ಮಂತೊಂದುಳ್ಳೆ ಕಟ್ ಮಂತೊಂದು ಮುಳ್ಳೇನು ಲಡ್ಡು ಕೂಡ ರೆಡಿ ಮಂತೊಂಡೆ ಏನೈತು ಬೇಲೆ ಓಡಂಡ ಭಯನೇ ಆಯ್ತು ಪೋಂಡು 5 ಗಂಟೆನೇ ಆಯ್ಟ್ರಂಡು ಏನ ಈ ಲಡ್ಡು ರೆಡಿ ಆವಡಂಡ
ಈ ಥರ ರೆಡಿ ಆತಂಡು ಇತ್ತೆ ಬಯ್ಯಾಣಾಗ ಏನು ರಾತ್ರಿ ಒಂಜಿ 7 ಗಂಟೆ ಅಣ್ಣಾಗ ವೀಡಿಯೋ ಮಂತೊಂದುಳ್ಳೇನೆ ಮತ್ತು ಅತ್ತಟಿಗೆ ಮಾತಿರ್ಲಿ ಇಲ್ಲಡೆ ಬತ್ತುತ್ತೀರ ಅಕ್ಕನಾಗಲೇ ಅಕ್ಕನ ಜೋಕುಲು ಪೂರ ಬತ್ತೀರ ಇಲ್ಲಡೆ ಎಂಕಲ ಮೂಲು ಚಾಯ್ ಮಂತೊಂದುಳ್ಳ ಚಾಯ್ದೊಟ್ಟಿಗೆ ಚೂರು ಬೇಲ್ಪುರಿ ಆ ಥರದ ಐತನ ಮನ್ಪೊಗಂದುಂಡ ಬೇಲ್ಪುರಿ ಮನ್ಪೊಗಂದುಂಡ ಐಕೆ ನಿಪ್ಪೊಟ್ಟು ಪೂರ ಆವಡತಿ ಅವು ಪೂರ ದಾಲ ಇಜ್ಜಾಂಡು ಎಂಕಲ ಅಂಚನೆ ಸಿಂಪಲ್ ಅದು ಇಲ್ಲಲ್ಲಿ ದಾಯ್ತೊಂಡು ಐನು ಪಾಡ್ದು ಮಂತ ಇತ್ತೆ ಎಂಕಲ ನೆನ್ನೆ ಬೇಲ್ಪುರಿ ರೆಡಿ ಮಂತೊಂದುಳ್ಳ ಯಾಕೆ ನಿಪ್ಪೊಟ್ಟು ದಾಲ ಇಜ್ಜಾಂಡ ಇಲ್ಲಲ್ಲಿ ದಾಯ್ತೊಂಡು ಐನು ಪಾಡ್ದೆ ಮನ್ಪುಗ ಬರ್ಸಲ ಬೆತ್ತಿ ಬತ್ತೊಂದುಂಡು ವಯ್ಯಾಣಾಗ ಈ ಬರ್ಸ ಬರ್ಪುನ ಟೈಮ್ ಉಡೈತೆ ದೈತಾಂಡ ತಿನ್ನೋಡು ಆಪುನೆ ಐಕೆ ಎಂಕಲ ಮೂಲು ಪೊರಿ ಇತ್ತಂಡ ಆ ಪೊರಿ ಇಟ್ಟು ಚೂರು ಒಂದು ಬೇಲ್ಪುರಿ ಲೆಕ್ಕನೆ ಮನ್ಪುಗ ಅಂದ್ರೆ ಐನು ಮಂತೊಂದುಳ್ಳ ಅವು ಮನ್ಪುಗನ್ ಪಂಡ ಐಕೆ ನಿಪ್ಪೊಟ್ಲ ಇಜ್ಜಿ ಅಪುರ ದಾಲ ಇಜ್ಜಾಂಡೆ ಪಾಡ್ನಂಚಿನ ಎರ್ಕಾಗದ ದಾಲ ಇಜ್ಜಾಂಡೆ ಇಲ್ಲಲ್ಲಿ ದಾಯ್ತೊಂಡು ಐನೇ ನಮ್ಮ ಪಾಡ್ದು ಮನ್ಪುಗ ಅಂದ್ರೆ ಅಲ್ಲ ಪಾತಿರೊಂದು ಮಂತೊಂದುಳ್ಳ ಅಲ್ಲೊಂದು ಸೈಡ್ ಚಾಲ ದಿಡೊಂದುಳ್ಳ ಅಲ್ಲಿ ಚಾಯದೊಟ್ಟಿಗೆ ಬೇಲ್ಪುರಿಲ ಮಂತೊಂದು ಕೊರ್ಕ ಅಂದು ಮಂತೊಂದುಳ್ಳ ನೆಕ್ಕಾಲ ಮಾತ ರೆಡಿ ಮಂತದ್ದು ಈಡಿಯಲ್ಲಿ ಕ್ಯಾರೆಟ್ ಪುಳಿ ಕೊತ್ತಂಬರಿ ಸೊಪ್ಪು ಮುಂಚಿನ ಪೂರ ಗುದ್ದುದು ಇಡ್ದಾಲೆ ಕಾಯಿ ಮುಂಚಿ ಅಂತ ರೆಡಿ ಮಂತದ್ದು ಆಂಡ್ಮೇಲೆ ಆಯ್ನ ಹಿಡ್ದು ಯಾನು ಈಗ ಫಸ್ಟ್ ಒಂದು ಮಸಾಲೆ ರೆಡಿ ಮಂತ ನೋಡೋದು ಅನ್ಕೊಂಡು ಮರ್ತಿರ್ಬೋದು ಯಾಂದಾನೆ ಮಂತೆ ಗೊತ್ತಿ ಫಸ್ಟೇ ಏನು ಬೌಲ್ಗೆ ಪೂರಿನ ಪಾಡ್ರಿ ಕಲ್ಬತ್ತು ಪಂಡೊಂದುಳ್ಳ ಫಸ್ಟ್ ಮಸಾಲೆ ರೆಡಿ ಮಂತ ನೋಡೋದು ಎರಡು ಪಂಡೊಂದುಳ್ಳ ಹಿಂಗೆ ಗೊತ್ತಿ ಇಜ್ಜಾಂಡು ಎಲ್ಲ ಮರ್ತಿರ್ಬೋದು ಏನಂತ ಮಂತನೆ ಈಗ ತಿರ್ಗಾ ಏನು ಪಾಡ್ದು ತಿರ್ಗಾ ಏನೋ ಬೇತಿ ಪಾತ್ರೆ ಪಾಡೊಂದು ನೆನ್ನೆ ಮಂತೊಂದುಳ್ಳೆ ಮತ್ತು ಮಸಾಲೆನ ಪೂರ ಪಾಡೊಂದು ನೆನ್ನೆ ರೆಡಿ ಮಂತೊಂದುಳ್ಳ ಅಂಚನೆ ಒಂದು ಬೇಲೆ ಹಣ್ಣಗದ ಐತೆ ಒಂದು ಎಡ್ವಟ್ಟು ಅದೇ ಹಾಕ್ಕೊಂಡೈತಿ ಎಂಕಲು ಸುಮಾರು ಸತಿ ಅಂಚನೆ ಹಾಕ್ಕೊಂಡು ನಿಗ್ಲಿಗಳು ಆ ಥರ ಹಾಕ್ಕೊಂಡಂಡ ಈಗಲೇ ಕಮೆಂಟ್ ಮೂಲಕ ಪಂಡ್ಲೇವಿ ಎಂಕಲ ಐತೆ ನಾನು ಬೇಲ್ಪುರಿ ಅಂತ ರೆಡಿ ಮಂತೊಂದುಳ್ಳ ಇದಕ್ಕೆ ಚೂರು ಉಪ್ಪುಲ್ಲ ಪಾಡೋದು ಎಣ್ಣೆನ ಮಿಕ್ಸ್ ಮಂತೊಂದುಳ್ಳ ಕೊತ್ತಂಬರಿ ಸೊಪ್ಪು ಪೂರ ಪಾಡ್ದು ಈಗ ನಿಪ್ಪೊಟ್ಟು ಪೂರ ಪಾಟ ಸಖತ್ ಸೋಕು ಹಾಕೊಂಡೈತಿ ಅಂಡ್ ಇಜ್ಜಾಂಡ್ ಇಲ್ಲ ಅಲ್ಲಿ ದಾಯ್ತಿತ್ತು ಐನೇ ಇತ್ತು ನೀನು ಪಾಡ್ದು ಎಂಕಲ ಮಟ್ಟ ರೆಡಿ ಮಂತೊಂದುಳ್ಳ ಅಲ್ಲ ಅದಾಯ್ತು ಒಂಥರ ಸೋಕಿತ್ತು ಇಲ್ಲಲ್ಲಿ ಮಿಚ್ಚೇರ್ ಇತ್ತಂಡ ಐನು ದನ ಮಂತೇನ ಐನೇ ಪಾಡೋಂಡೆ ಪಾಡ್ತಾನಾಗ ಅವೇ ಒಂಜಿ ಬೇತೆನೇ ಟೇಸ್ಟ್ ಬತ್ತುಂಡು ಸೋಕಿತ್ತು ನಾಂಡ ದಿಢೀರಂದದ ಐತನ ಒಂಜಿ ತಿನ್ನೋಡು ನನಗೆ ಈ ಥರ ಮಂತೊಂದು ತಿಂದೊಂಡ ಮಾತೆಲ್ಲ ಇಪ್ಪನಾಗ ಈ ಥರ ತಿಂದುಂಡ ಐನು ಒಂಜಿ ಟೇಸ್ಟೇ ಬೇತೆ ಟೇಸ್ಟ್ ಚೂರು ಹೆಚ್ಚ ಹೊಡೆದು ಚೂರು ಗರಂ ಮಸಾಲೆ ಎಲ್ಲ ನೆಕ್ ಪಾಡೊಂದುಳ್ಳೆ ಪಾಡೊಂದು ಒಂಜಿ ಬೇಲ್ಪುರಿನೇ ಕಲ್ಮಲ್ ರೆಡಿ ಮಂತೊಂಡ ಬೇಲ್ಪುರಿ ಎತ್ತನೆಗೆ ದೇತನ ಬೇತೆನೆ ಪುದರ್ ಕೊರೋಲಿ ಅದನ್ನು ಬೇಲ್ಪುರಿಗೆ ಪಾಡ್ನಂಚಿನ ಮಾತ ಪದಾರ್ಥ ಲೈಕ್ ಇಜ್ಜಾಂಡು ತೇನ ಪೂರಿ ಪಾಡೊಂಡೆ ಪಾಡೊಂದು ತುಪ್ಪೆ ಅತ್ತಟಿಗೆ ಮಲ್ಲ ಚಾಯ್ ಎಲ್ಲ ರೆಡಿ ಆಂಡು ಮಂತಿರ್ಲ ಬಲ್ಲಿ ಚಾಯ್ ಪರ್ಕ ಅಲ್ಲೇ ನಡಕ್ಕೆ ಏನೊಂದು ಇತ್ತಲ್ಲ ಇರ್ದಾಯಿ ವೀಡಿಯೋದ ಹಿಡ್ದ್ರು ತೋರಿಸ್ಪೊಂದುಳ್ಳಾರಂದು ಅಲ್ಲಿ ಗೊತ್ತಿಜ್ಜತೆ ಏನು ಮಲ್ಲ ವೀಡಿಯೋ ಮಂತೊಂದುಳ್ಳೆ ಅಂದು ಯಾನಲ್ಲೆಡ ಪಂಡ ಏನು ಕಟ್ ಮನ್ಪಿದೇನು ಪೊಕ್ಕಡೆ ಮಂತೊಂದುಳ್ಳ ಐನೆ ಅಂತ ಪಂಡದು ಏನು ಶೂಟ್ ಮಂತೊಂದುಳ್ಳ ಐನೆ ಪಾಪ ಅಲ್ಲಿ ಗೊತ್ತಿಜ್ಜಿ ಅಂದೇನೆ ಅಲ್ಲಿ ಮಂತೊಂದುಳ್ಳ ಅಲ್ಲಿ ಮತ್ತೆ ರೆಡಿ ಆಂಡ್ತುಳಿ ಬಲೆ ಮಾಂತಿರ್ಲ ಬೇಲ್ಪುರಿ ತಿನ್ಕ ಮಾಂತಿರಗಳ ಬೇಲ್ಪುರಿ ಕೊರಿಯ ಇನ್ನಿತ್ತ ಈ ವಿಡಿಯೋನೇ ನಾನು ಎಡೆಗೆ ಎಂಡು ಮನ್ಪೆ ಈ ವಿಡಿಯೋ ನಿಮಗೆ ಇಷ್ಟ ಅನ್ನೋದು ಪಂಡ ಒಂದು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮಂತೊಂತುಲೆ ದ್ವೇಲೆಕನೆ ಹೊಸ ವಿಡಿಯೋದೊಟ್ಟಿಗೆ ಬರ್ಪೆ ಅತ್ತಟ್ಟಿಗೂ ಮಾಂತಿರಿಗ್ಲ ಬಾಯ್.